ಕಾರ್ಮಿಕ ಮುಂದಾಳುವಾಯಿ ನೆಚ್ಚಿನ ಶ್ರೀ ಕಿಶೋರ್ ಕುಮಾರ್ ಕನ್ನೆಪಾಡಿ ಮೇರು ತುಡರು ಅರ್ಲಾವನ ಮೂಲಕ ಈ ಲೇಸಿನ ಉದೀಪನೆ ಮಲ್ತೇರು ಉದೀಪನೆದ ಲೇಸಿಡು ತನ್ನ ಎಟ್ಟೆಪ್ಪುದ ಪಾತೆರನು ಎಂಕಲೊಟ್ಟಿಗೆ ಪಟ್ಟಣೋಡು ಬಂದು ಈ ಪೊರುತುಡಾರಿನ ಭಿನ್ನೈತೊಂದು ಆರಾಧ್ಯ ದೈವ ತರವಾಡಲು ನೆಲೆಯಾಯಿನ ಶ್ರೀ ಮೈಷಂದಾಯ ಶ್ರೀಪುರಗ ದೈವ ಅಂಜನೆ ಪರಿವಾರ ದೈವಗೂ ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದಿ ಗ್ರಾಮ ಸೀಮಡು ನೆಲೆಯಾಯಿನ ಸರ್ವ ದೈವ ದೇವರಿಗೂ ತರೆತಗ್ಗಾದ ಪುಟೆಪಾಡೊಂದಿ ಈ ಕಾರ್ಯಕ್ರಮಕ್ಕೂ ಈ ಲೇಸಡ್ ಸೇರ್ದಿಚ್ಚಿನ ಮಾಂತ ಹಿರಿಯಗುಲೆ ಗುರುಗಾರ್ಮ ವಯಸ್ಸಿನ ಹಿರಿಯರೇ ಅಂಜನೆ ಈ ಕಾರ್ಯಕ್ರಮನು ಬಿಡುಗಡೆ ಮಲ್ಪನಾರೆ ಅಂಜನೆ ವೇದಿಗೆ ದುಂಬು ಕುಲ್ದಿತ್ತಿನಂಚಿನ ಮಾತಾಯನ್ನ ಸಾಹಿತ್ಯ ಅಭಿಮಾನುಲೆ ಒಂದೊಂಜಿ ವಿಶಿಷ್ಟమైన ಅಭೂತಪೂರ್ಣ ಗಳಿಗೆದ ಪಂದ್ಯನ ಮನಸ್ಸು ಅನಿಸೊಂದುಂಡು ಕಾರ್ಯಕ್ರಮದ ಬಗ್ಗೆ ಒಂಜಿದ್ದು ಬಾದರ್ನಾಗ ಈ ವಿಷಯ ಒಂಜಿ ಶ್ವೇತ ಕಜೆಂಬರ್ನ ಕಾದಂಬರಿನ ಉದ್ಘಾಟನೆ ಮಲ್ಪೇರುಂಡು ನೆಕ್ ಉದಿಪಿನ ಮಲ್ಪಡುದಂತ ಸಂಘಾಟಕರಕ್ಕೆ ನಗ ಒಂಜಾತ ಒಂಜಿ ಅಭಿಮಾನದ ಒಂಜಾತ ಒಂಜಿ ಸಂತೋಷದ ಒಂಜಿ ಸನ್ನಿವೇಶ ಒದಗು ಬರ್ತನೆ ದಯ ಪಂಡ ಒಂಜಿ ಕಾಜೆ ಪರ್ಪನವು ನಮ್ಮ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಆತೊಂಜಿ ಸುಪರಿತವಾಯಿನ ಜಾಗೆದಾಲತ್ ತನ್ನ ಜೀವನ ಬತ್ತಿನ ಕೆಲವು ಸನ್ನಿವೇಶ ಘಟನೆಗಳನ್ನು ಆಧಾರ ಮಾಡ್ತದೆ ಕೈನ ಒಂಜಿ